ಕಟ್ ಮಲ್ತಿಯನ್ನ ಪತ್ರಡ್ಡೆ ಪಾಡ್ಗ. ಏನ ಮಗನ ಮೂಲ ಅರ್ಜೆಂಟ್ ಅವಂಗ. ಪತ್ರಡ್ಡೆ ನಿಕ್ಕಿಜ್ಜಿ, ಚರಿತೆಗಿಜ್ಜಿ. ಚರಿತೆ ತಿಂದ್ರೆ ಬೆಳಿಗ್ಗೆ ಪತ್ರಡ್ಡೆ. ಪತ್ರಡ್ಡೆ ತಿನ್ಪರ ಮಗ? ತಿನ್ಪಿನ ಅಭ್ಯಾಸ ಉಂಡಾ ಇರೆಗ್ ಪತ್ರಡ್ಡೆ? ಕೊರ್ಪೆ ಮಗ, ಅರ್ಜೆಂಟ್ ಮಲ್ಪೊರ್ಚಿ. ನನ್ನ ಮಗನ ಜವಸ್ತೇನೆ. ನಮಸ್ತೆ ಗೈಸ್, ಉಡಲ್ ದಿಂಜಿನ ಸೊಲ್ಮೆಲು. ಇನ್ನು ಆಟಿಡು ಒಂಜಿ ದಿನ ಮರ ಸೇವ್ದ ಪತ್ರಡ್ಡೆ ಮಲ್ಪಗ ಬಂಡದಲ್ಲಿ ಇಂಚಿ ಉಂಡು. ಪಂಡ ಇಲ್ಲಡಿಜ್ಜಿ, ಎಂಕ್ಲ ಅನ್ನಡ ತರ್ಪೈನ್ ಯಾನ್. ಇಂಚುಂಡು ಆಟಿಡೋರ ಕಣಿಲೆ. ಅಂಚನೆ ಮರ ಸೇವ್ದ ಪತ್ರಡ್ಡೆ, ಅಂಚನೆ ಅಜಂಕದಲ್ಲ ಪತ್ರಡ್ಡೆ ಮಲ್ತ್ ತಿನ್ನೋಡಿಗೆ ಬಾರಿ ಎಡ್ಡೆಗೆ. ದುಂಬುದೊಂಜಿ ಸಂಪ್ರದಾಯ ಪಂಡ ಕಾಟು ಸಾ ಕಾಟು ಸೇವು ಏಪಲ್ ಇಪ್ಪುಂಡು. ಈ ಮರ ಸೇವು ಆಟಿಡು ಮಾತ್ರ ಆಪುಂಡು, ಬೊಕ ಬಾಕಿ ಟೈಮ್ ತಿಕ್ಕುಜಿ ನಿಕ್ಲೆ ತೂವರ. ಇಂಚೆ ಉಂಡಿರೆ ಪ್ರಕೃತಿ ಕ್ಲೀನ್ ಮಲ್ಪೊಡು. ಪಂಡ ಆರೆಡ ಮರಡಿ ಕೊನರ ಬಂದಿತ್ತ ಕೇಂದಿತ್ತೆ ಯಾನ್, ಮರ ಸೇವು ಕುರ್ಲೆ ಎಂಕ್ಲ ಕೊನತ್ತಾರ್ಲ ಅಂದ್ರೆ ಅಂಚ ಕೊನದೇರು. ಇಂಚೆ ಉಂಡಿರೆ ಒಂಜಿ ಕಟ್ಟುಂಡು. ಪೇಟೆ ದಂಡ ಇತ್ತೆ ಒಂಜಿ 80 ರೂಪಾಯಿ, 100 ರೂಪಾಯಿ ಪನ್ವೆರ್ ಈ ತೊಂತೆಗ್. ನೆತ್ತ ದಂಡುಲ ಕಜಿಪುಗ್ ಆಪುಂಡು. ದಂಡು ಪಿಲತೆರೆ ಪಾಡ್ದು ಗಸಿ ಮಲ್ಪೊಡು, ಸೂಪರ್ ಆಪುಂಡು. ಇರೆ ಪತ್ರಡ್ಡೆ ಮಲ್ಪರ. ತುಲಿ ಇಂಚೆ ಉಂಡು ಇರೆ, ಬಾರಿ ಒಂಜಿ ಶೋಕು ಉಂಡು ಇರೆ. ತುಲಿ ದೂರ ತೋಜಪ್ಪ ಬೇನ. ತುಲಿ ಓವು ಇರೆ ಕೊನೊಚ್ಚಿ, ಎರಡಲ್ಲ ಕೇಂದು ಕೊನೊಲಿ. ಇಂಚಿನೆಟ್ ಕೆಲವು ಕಾಟು ಸೇವುಲು ಉಂಡು. ತುಲಿ ಇಂಚಿನೆಟ್ ಒಂಜಿ ಕ್ರೋಟನ್ ಬತ್ತಿನ ಸೇವುಲು ಇಪ್ಪುಂಡು ಕಾಡುಡು. ಜಾಗೃತೆ ತೂದು. ಮರ ಸೇವು ಪಂಡ ಓಗು ತೂವನಂದೆ ಕೇನಂದೆ ಪತ ಬರೊಚ್ಚಿ. ಬಾರಿ ಜಾಗೃತೆಡು ಒಂದು ಮರ ಸೇವು ಅಂದನ್ ಚಕ್ ಮಲ್ತದು ನಮ್ಮ ಕಾಡುಡ್ದು ಪತ ಬರಡಾಪುಂಡು. ಊರುಡು ಬಾರಿ ಕಡಿಮೆ, ಕಾಡುಡು ಮಲ್ಲ ಮಲ್ಲ ಮರಟು ಪೂರ ಇಪ್ಪುಂಡು. ಪತ್ರಡ್ಡೆ ಮಲ್ಪರ ಮರ ಸೇವುದ ಏನ ಪೂರ ಬೋಡ್ ಪಂಡ ಮೂಜಿ ಪಾವು ಬುಳಂತರಿ ತಂದೆ ಸೊಸೈಟಿ ಇಂಚೆ ಉಂಡು. ಬೊಕ್ಕ ಅರ್ಧ ಲೋಟೆ ಮೆಂದು ಉರ್ದು ಉರ್ದು ಪಾಡ್ದೆ. ಉರ್ದು ದಾಯಿ ಪಾಡ್ನ ಪಂಡ ಸ್ಮೂತ್ ಅದು ಬರಡುಂದು ಪತ್ರಡ್ಡೆ. ಬೊಕ್ಕ ಬೇಳೆ ಪುರಿತ್ರ ಪಾಡೋಲಿ, ಪದಿಂಗಿ, ಲತ್ತಂಡೆ ಬಿತ್ತು, ತೊಗರಿ ಬೇಳೆ ಪೂರ ಪಾಡೋಲಿ. ಬೇಳೆ ಪಾಡ್ದು ಗ್ರೈಂಡ್ ಮಲ್ತಿದ್ದು ಪತ್ರಡ್ಡೆ ಮಲ್ಪೊಡು. ಬಾರಿ ಸ್ಮೂತ್ ಆಪುಂಡು, ಟೇಸ್ಟ್ ಆಪುಂಡು. ಬೊಕ್ಕ ಕರೆಪುಡು ಪಾಡ್ನಾಗ ರುಚಿ ಆಪುಂಡು, ಮಸ್ತ್ ತಿನರೆಲ್ಲ. ಇಜ್ಜಿಂಡ ಪತ್ರಡ್ಡೆ ಗಟ್ಟಿ ಆಪುಂಡು ಉರ್ದು ಪಾಡಿಜಿಂಡ. ಹಾ, ಉರ್ದು ಪಾಡ್ನೆ ಟೇಸ್ಟ್ ಜಾಸ್ತಿ ಇಪ್ಪುಂಡು. ಬೇಳೆ ಪೂರ ಪಾಡ್ನೆ ಪತ್ರಡ್ಡೆ. ಮರಸೇವು ಮೂರು ಗೈಸ್. ಇಂಚ ಕಟ್ ಮಲ್ತ ನೋಡು. ನಿಜ ಪುಂಡಿ ಪತ್ತುಲ ಹಾಕಿ ಕಿನ್ನಿ ಕಿನ್ಯ ಕಟ್ ಮಲ್ತು. ಇಂಚ ಬರ್ಸಲ ಬರೋದುಂಡು, ಪತ್ರಡ್ಡೆ ಮಲ್ಪುಗ ನೀನು. ಅವುಲ ಮರಸೇವು, ಮರಸೇವು ಬಾರಿ ಅಪರೂಪ ತಿಕ್ಕುಜಿ. ಇಂಚ ಕಿನ್ನಿ ಕಿನ್ನಿ ಕಟ್ ಮಲ್ತು. ಏತ್ ಕಿನ್ನಿ ಕಿನ್ನಿ ಕಟ್ ಮಲ್ಪರಪ್ಪ ನಾತು ಮಲ್ಲಾಂಡ ಎಡ್ಡೆ ಆಪುಜಿ. ಕ್ಲೀನ್ ಮಲ್ತಾನಾಗ ಇರೆ ಒಂತೆ ತಿಕ್ಕಂಡು ಇರೆ ಲಾಯ್ಕ್ ಲಾಯ್ಕ್ದ. ಕೆಲವು ಇರೆ ಕ್ಲೀನ್ ಇಜ್ಜಾಂಡ್, ಇರೆ ಪುರಿ ಬತ್ನ ಪುರಿ ಇತ್ತುಂಡು. ಅಂಚ ಪೂರ ಕಟ್ ಮಲ್ತನಾಗ ರಡ್ಡು ಗಟ್ಟಿದಕ್ಕ ತಿಕ್ಕಂಡು. ಒಂದು ತಾರೆ ಒರಿಂಡು ನಾನು ಗ್ರೈಂಡ್ ಮಲ್ತದ ಕಾಂಡೆಗೆ ದೋಸೆಗಿದ್ದು ದೀತೆ ಅಲ್ಪ. ರಡ್ಡು ಗಟ್ಟಿದಕ್ಕ ತಿಕ್ಕಂಡು. ಇಂಕ್ ಸೊಪ್ಪು ಪಂಡ ಪೂರ ಪುರಿ ಪತ್ತುದುಂಡು ಐಟ್. ಒಂಚ ಬೊಡಿತ್ನ ಮಾತ್ರ ಸೊಪ್ಪು ಪೂರ ಲಾಯ್ಕ್ ಕಟ್ ಮಲ್ತು ತೂತು ದೆಕ್ಕದು ಚ ರಡ್ಡು ಗಟ್ಟಿಗೆ ತಿಕ್ಕಂಡು. ಬೆಯ್ಯಡು ಮುಚ್ಚಲ್ದೀಕ. ಪತ್ರಡ್ಡೆಗ್ ಮಸಾಲ ಪೂರ ದಾದ ತಂದೆ ತೂಕ ಗೈಸ್. ನಾಲು ಮುಂಚಿ, ಒಂತೆ ಕೊತ್ತಂಬರಿ ಅರ್ಧ ಚಮಚದತ್ತು, ಕಾಲು ಚಮಚ ಜೀರಿಗೆ, ನಾಲ್ಕು ಕಲ್ಲು ಮೆತ್ತೆ, ಮಂಜಲ್ದ ಪೊಡಿ, ತಾರೆ ಒಂಜಿ ಗಡಿ, ಮತ್ತೆ ರುಚಿಗೆ ತಕ್ಕತ್ತು ಹುಳಿ. ನಮ್ಮ ಏತ್ ಈರದೆ ತೊಂದ ತೂದು ಪುಳಿ ಪೌಡರ್ ಆಪುಂಡು. ಜಾಸ್ತಿ ಎಲ್ಲ ಅರಲ್ಲಿ ಕಮ್ಮಿ ಬಲ್ಲಿ ಕಟ್ ಮಲ್ತಿಯೊಂದೆ. ಇತ್ತೆ ಮಸಾಲಡ್ ಪಾಡಗ ಗೈಸ್ ಪತ್ರಡ್ಡೆ. ಮತ್ತೆ ನೀರುಳ್ಳಿ ಇಲ್ಲ, ಬೆಳ್ಳುಳ್ಳಿ ಇಲ್ಲ ಪಾಡಗ. ಫ್ರೈ ಮಲ್ಪನಗ. ನನ್ನ ಮಗಗೆ ಮೂಲ ಅರ್ಜೆಂಟ್ ಉಂಡು ಆತು ಪಾಪ. ಆ ಒಗ್ಗರಣೆ ಡೈರೆಕ್ಟ್ ಪೌಡ್ರ್ ಉಂಡು ಪಾಡಿಬೇಕ. ಕಡೆದಿತ್ತಿನ ಮಸಾಲ ಪಾಡಿ, ಉಪ್ಪು ಪೂರ ಪಾಡ್ದಾಂಡು. ಒಂದು ಶೋಕು ಕೊದಿ ಬತ್ತಿ ಬೊಕ್ಕ ನಮ್ಮ ಕಟ್ ಮಲ್ತಿಯನ್ನು ಪತ್ರಡ್ಡೆ ಬಾಂಡಾಂಡು. ಪೋ ಪೋ ಬಿದೆ ಪಪ್ಪನೊಟ್ಟಿಗೆ ಪೋ. ಕಿಜ್ಜಿಜ್ಜಿನ ಪತ್ರಡ್ಡೆ ಕಟ್ ಮಲ್ತಿಯನ್ನ ಪತ್ರಡ್ಡೆ ಪಾಡ್ಗ. ನನ್ನ ಮಗನ ಮೂಲ ಅರ್ಜೆಂಟ್ ಅವನು. ಪತ್ರಡ್ಡೆ ನಿಕ್ಕಿಜ್ಜಿ ಚರಿತೆ ಕಿಜ್ಜಿ ಚರಿತೆ ತಿಂದ್ರೆ ಬೆಳಿಗ್ಗೆ ಪತ್ರಡ್ಡೆ. ಪತ್ರಡ್ಡೆ ತಿನ್ಪರ ಮಗ? ತಿನ್ಪಿನ ಅಭ್ಯಾಸ ಉಂಡಾ ಇರೆಗ್ ಪತ್ರಡ್ಡೆ? ಕೊರ್ಪೆ ಮಗ, ಅರ್ಜೆಂಟ್ ಮಲ್ಪೊರ್ಚಿ. ನನ್ನ ಮಗನ ಜವಸ್ತೇನಿ ಮೂಲು ಬಾಲೆ ಕನತ್ತು ಕೊರಿಯೆ. ಅರ್ಜೆಂಟ್ ಒಂದಿತ್ತು ಅರಪಡು ಬೆಚ್ಚುಂಡು. ಚಮಚ ತಿನ್ನೋದು ಅಬ್ಜಿ ಮಗ, ಕೈಟು ತಿಂದ ಅಭ್ಯಾಸ ಮಲ್ಪೊಡು.